ಪುತ್ತೂರದ ಜನಗಳಿಗೆ ಒಂಜಿ ಗುಡ್ ನ್ಯೂಸ್ ತಂದ ಪನ್ನಗ ನಿಕ್ಲೆಗೆ ಒಂಜಿ ಬೆಸ್ಟ್ ಸ್ಯಾಂಡ್ವಿಚ್ ಬೋಡಾಂಡ ನಮ್ಮೂರ ಸ್ಯಾಂಡ್ವಿಚ್ ನಿಕ್ಕಲು ಹೊರ ವಿಸಿಟ್ ಕೊರಡು ಮೂಲ ಖಾಲಿ ಸ್ಯಾಂಡ್ವಿಚ್ ಮಾತ್ರ ಮೂಲ ಬರ್ಗರ್ ತಿಕ್ಕೊಂಡ್ಗೆ ಮೋಮೋಸ್ ತಿಕ್ಕೊಂಡ್ಗೆ ನೀನು ಮಾತ್ರ ಟೇಸ್ಟ್ ಮಲ್ತದೆ ಆ್ಯಂಡ್ ರಿವ್ಯೂ ಮಲ್ಪೆ ಬಲಿ. ಇತ್ತೆ ಎಣ್ಣೆ ಎದುರು ಹಾಟ್ ಸೆಲ್ಲಿಂಗ್ ಮೂಲ ಓಮಾತ ಫೇಮಸ್ ಆದ ಪುನಂಚಿನ ಐಟಮ್ ಮಾತ ಎಣ್ಣೆ ಎದುರುಂಟು. ಸೊ ಒಂಜೊಂದು ಜಾತಿ ಟೇಸ್ಟ್ ಮಲ್ತೊಂಬ. ಸೊ ಫಸ್ಟಿಗೆ ಪೊಟೆಟೊ ಟ್ವಿಸ್ಟರ್ ಸೊ ಟೇಸ್ಟ್ ಮಲ್ತುಕ ಭಾರಿ ಕ್ರಿಸ್ಪಿ ಆದುಂಡು, ಮಸಾಲ ಮಸ್ತ್ ಲಾಯ್ಕೊಂಡು ನಮ್ಮ ನಾರ್ಮಲ್ ಸಂತೆಡ್ ಬಂದ ತಿನ್ಪ. ಸೊ ಐದು ಡಿಫ್ರೆಂಟ್ ಅದು ಲೈಕ್ ಫೀಲ್ ಕೊಡ್ಕೊಂಡು ಸೊ ಯಾಪಣ್ಣಲ್ಲಿ ಬತ್ತ ಒಂದೊಂದು ಟ್ರೈ ಮಲ್ಪಲೆ. ಸೊ ಇತ್ತೆ ನಾನು ಅಮೇರಿಕನ್ ಕಾರ್ನ್ ಚೀಸ್ ಟೇಸ್ಟ್ ಮಾಡ್ತಂದಲ್ಲ ಮಸ್ತ್ ಲಾಯ್ಕೊಂಡು. ಸೊ ಒಂದಕ್ಕೆ ಬ್ರೆಡ್ ಯೂಸ್ ಮಾಡಿದ ಮಕ್ಕಳು ಹೆಲ್ದಿ ಬ್ರೆಡ್. ಸೊ ನಮ್ಮ ನಾರ್ಮಲ್ ಮೈದಾ ಬ್ರೆಡ್ ಹೋಲಾಗ್ತು ಅಡ್ಬೇಕು ಒಂದೊಂದು ಗ್ರಿಲ್ ಮಾಡಿದ್ದಾರೆ. ಸೊ ಬಾರ್ಲಾಕ್ ಆಗ್ತದೆ. ನಮ್ಮೂರ ಸ್ಯಾಂಡ್ವಿಚ್ ಮಸ್ತ್ ಸೂಪರ್ ಉಂಟು. ಇತ್ತೆ ಎಣ್ಣೆ ಎದುರು ಆಚಾರಿ ವೆಜ್ ಚೀಸ್ ಬರ್ಗರ್ ಉಂಟು. ಸೊ ಒಂದೆಲ್ಲ ಟೇಸ್ಟ್ ಮಲ್ಪ ಮುಂದೂಲಾತೆ ಮಸ್ತ್ ಎಡ್ ಉಂಡು. ನಡು ಟೊಪ್ಪು ನಂಚಿದ್ದು ಆ ಚೀಸ್ದಾದ ಉಂಡು ಅವು ಮಸ್ತ್ ಫ್ಲೇವರ್ ತಿಕ್ಕೊಂದುಂಡು. ಚೀಸ್ ಆದಿಪ್ಪಡು ಮಸಾಲೆ ಐಟಮ್ ಮತ್ತು ಫ್ಲೇವರ್ ತಿಕ್ಕೊಂದುಂಡು ಮಸ್ತ್ ಹಾಕೊಂಡು ಒಂದುಲ. ಲಾಸ್ಟಿಗೆ ಮಂಚೂರಿಯನ್ ಮೋಮೋಸ್ ಯಾನೊಂದು ಫಸ್ಟ್ ಟ್ರೈ ಮಲ್ಪುನು. ಖಾಲಿ ಮೋಮೋಸ್ ತಿಂದಿದ್ದೆ ಫ್ರೈ ಮಲ್ತ ಕೊರ್ಪೇರು. ಇತ್ತು ಮಂಚೂರಿಯನ್ ಮೋಮೋಸ್ ಫಸ್ಟ್ ಟೈಮ್ ತಿನ್ಕೊಂತು ಕೆಂಚೊಂಡು ಒಂದು ಅದ್ಭುತವಾಗಿ ಟೇಸ್ಟ್ ಅಂತ ಮಾಡೋರು ಬಾರ್ಲ ಹಾಕೊಂಡು ಮೋಮೋಸ್ ತೊಟ್ಟಿಗೂ ಆ ಮಸಾಲೆ ಆದಿಪ್ಪು ಮಂಚೂರಿ ಆದಿಪ್ಪು ತಿಕ್ಕೊಂಡು ಫ್ಲೇವರ್ ಹೆಂಗೆ ತಿಕ್ಕೊಂಡು ಮಸ್ತ್ ಅಡ್ಡು ಉಂಡು. ತಿಕ್ಕುಳವರ ಅಂದೇನು ಟ್ರೈ ಮಾಡ್ಕೊಡು. ಈತ ಮಾತ್ರ ತಿಂದಾಗಬೇಕ ಲಾಸ್ಟಿಗೆ ಅಂಚೆ ಬಾಜೆಲ್ಲ ಹಾಕೊಂಡತಿ ಅಂಚ ಚಿಲ್ಲಿ ಗೋವಾ ಮೊಜಿಟೋ ಹೆಂಗಲ್ಲ ಆಯ್ತುಂಡು ಇವಾಗ ಟೇಸ್ಟ್ ಮಾಡ್ಬೇಕ. ಸೂಪರ್ ಬಾರ್ಲ ಹಾಕೊಂಡು. ಸೊ ಒಂಜಿ ಫೀಲ್ ಕೊರ್ಪುಂಡು ಲಾಸ್ಟ್ ಗಾಯ ಪಕ್ಕ ಒಂಜಿ ಲಾಸ್ಟ್ ಮುಕ್ತಾಯ ಬಂದು ಫೀಲ್ ಕೊರೊಂದುಂಡು. ಅಂಡಲ್ ನನ್ನದ ಅದನ್ನು ಬೋಡು ಪಂದ ಒಂದುಂಡು. ಯಾನ್ ಈತ ಮತ್ತು ಆರ್ಡ್ರ್ ಮಾಡಿ ತಿಂತೆ ನಿಕುಲ ಬಲ್ಲಿ ಈತ ಮತ್ತು ಆರ್ಡ್ರ್ ಮಾಡಿ ತಿನ್ನಲಿ 100% ನಿಕ್ಲೆಗೆ ಮಸ್ತ್ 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 ಲಾಯ್ಕದ ಪ್ರಾಡಕ್ಟ್ ಹಾಕ್ಲಿಕ್ಕೆ ಕಂತು ಕೊಡ್ತಾರೆ. ಸೊ ಬಲೆ ಟ್ರೈ ಮಾಡ್ಲಿ. ಇತ್ತೆ ನಮ್ಮ ಒಟ್ಟಿಗೂ ನಮ್ಮೂರ ಸ್ಯಾಂಡ್ವಿಚ್ದ ಓನರ್ ಆಯ್ನ ಅನ್ಸುತ್ತಿನ ಪುನೀತ ಮೇರುಲ್ಲೇರು. ಸೊ ನೆತ್ತೆ ಇಂಚಿನ ಮಾತ ಸ್ಯಾಂಡ್ವಿಚ್ ತಿಕ್ಕೊಂಡು ಬರ್ಗರ್ ತಿಕ್ಕೊಂಡು ಆಯ್ತಾ ಒಟ್ಟಿಗೆ ಏನು ಮತ್ತು ಆಫರ್ ಉಂಡು ಮೇರು ಬಂದ್ಪೇರು. ಸೊ ಏನ ಇತ್ತೆ ನಮ್ಮೂರ ಸ್ಯಾಂಡ್ವಿಚ್ ಇತ್ತೆ ಆಫರ್ ನಡತೊಂದುಲ್ಲ ಐನ ಅಮೇರಿಕನ್ ಚೀಸ್ ಕಾರ್ನ್ ಸ್ಯಾಂಡ್ವಿಚ್ ಆಫರ್ ನಡತೊಂದುಂಡು. ಒಂಜಿದೆ ತೊಂಡ ಒಂಜಿ ಫ್ರೀ ಬೈ 1 get 1 ಬೊಕ್ಕ ಪುಡ್ಡಿಂಗ್ ನಡತೊಂದುಂಡು ಅವಳ ಬೈ 2 get 1 ಫ್ರೀ ಅಡ್ಡದೆ ತೊಂಡ ಒಂಜಿ ಫ್ರೀ ತಿಕ್ಕೊಂತುಂಡು. ಏನಮ್ಮ ತಿಕ್ಕೊಂಡು ಪಂಡ ಸ್ಯಾಂಡ್ವಿಚ್ ಏನ ಮತ್ತೆ ಸ್ಪೆಷಾಲಿಟಿ ಚಾಕ್ಲೇಟ್ ಸ್ಯಾಂಡ್ವಿಚ್, ಮಶ್ರೂಮ್ ಸ್ಯಾಂಡ್ವಿಚ್, ಪನ್ನೀರ್ ಸ್ಯಾಂಡ್ವಿಚ್ ಮಾಂತ ವೆರೈಟಿ ತಿಕ್ಕೊಂಡು ಒಂದು ಬರ್ಗರ್ ಆಚಾರಿ ಬರ್ಗರ್, ವೆಜ್ ಬರ್ಗರ್, ಪನ್ನೀರ್ ಬರ್ಗರ್, ಚೀಸ್ ಬರ್ಗರ್ ತಿಕ್ಕೊಂಡು. ಓಕೆ ಒಂದು ಆಫರ್ 7 ತಾರೀಕು ಮುಟ್ಟ ಉಂಟು. ಸೊ ನಮ್ಮ ನಾಡ್ದು ನೀನು ತೂದು ಬರ್ಪನಕ್ಲಿಗೆ 7 ತಾರೀಕು ಮುಟ್ಟ ಆಫರ್ ಉಂಟು. ಆಫರ್ ಒಂದು ಜನವರಿ 17ನೇ ತಾರೀಕು ಮುಟ್ಟ ಆಫರ್ ನಡತೊಂದುಂಡು. ಶುಕ್ರವಾರ ಮುಟ್ಟ ನಡತು. ಸೊ ಅಂಚ ಓಪನ್ ಐನ ಲೆಕ್ಕ ಖುಷಿ ಇಟ್ಟು ಶುಕ್ರವಾರ ಮುಟ್ಟ ಮಾತ್ರ ಮಾತ್ರ ಐದು ಬಕ್ಕ ಬತ್ತನದ ಆಫರ್ ಇಚ್ಚಿ ಐದು ಬುಕ್ಕ ಬತ್ತನ ಆಫರ್ ಇಚ್ಚಿ. ಸೊ ತೂಲೆ ಇತ್ತನೆ ಬಲೆ ಐದು ಬಕ್ಕ ಬತ್ತನ ನಿಕ್ಲಿಗೆ ಆಫರ್ ತಿಕ್ಕಂದು ಒಂದುವೇ ಬರ್ಪಿನ 17 ತಾರೀಕು ಮುಟ್ಟ ಮಾತ್ರ ಶುಕ್ರವಾರ ಮುಟ್ಟ ಮಾತ್ರ ಬೇಗ ಬತ್ತನ ಮಾತ್ರ ಆಫರ್ ತಿಕ್ಕೊಂಡು ಇದನ್ನ ತಿಕ್ಕೊಚ್ಚಿ ಬೇಗ ಬಲ್ಲಿ. ನಮ್ಮೂರ ಸ್ಯಾಂಡ್ವಿಚ್ಗೆ ಬತ್ತನ ನಿಕ್ಕುಲು ಒಂಜಿ ಫುಡ್ ಟ್ರಿಪ್ಗೂ ಪೋಲಿ. ಆ ಫುಡ್ ಟ್ರಿಪ್ದ ಮ್ಯಾಪ್ ನಿಕ್ಲಿಗೆ ನಮ್ಮೂರ ಸ್ಯಾಂಡ್ವಿಚ್ದ ಕಫೆಟ್ ತಿಕ್ಕೊಂಡು ಸುರುಕು ನಿಕ್ಕುಲು ಫ್ರೆಂಚ್ ಫ್ರೈಸ್ ತಿನ್ನೋಲಿ. 5 ಬಕ್ಕ ಸ್ಯಾಂಡ್ವಿಚ್, 5 ಬಕ್ಕ ಬರ್ಗರ್ ಬಕ್ಕ ಮಸಾಲೆ ಪೂರಿ ಸೇವ್ ಪೂರಿ ತಿಂದು ಅಡೆಗೊಂಜಿ ಚಾಟ್ಸದ ಮುಗಿಯುಂಡು. 5 ಬಕ್ಕ ಬರ್ಪುನ ಅಂಚಿತನ ದೋಸೆ ಐಟಮ್ 3 ವೆರೈಟಿ ದೋಸಾಸ್ ತಿಕ್ಕೊಂಡು ಆಯ್ತಾ ಒಟ್ಟಿಗೆ ಟೀ ಕಾಫಿ ತೊಟ್ಟು ಮೊಜಿಟೋ ತಿಕ್ಕೊಂಡು ಜ್ಯೂಸ್ ತಿಕ್ಕೊಂಡು 5 ಬೊಕ್ಕ 3 ಮಿಲ್ಕ್ ಶೇಕ್ ತಿಕ್ಕೊಂಡು. ಸೊ ಮಸ್ತ್ ರ್ಯಾರ ತಿಕ್ಕುನಂಚಿತ್ತಿನ ನಟೇಲಾ ಮಿಲ್ಕ್ ಶೇಕ್ ಅಂಚನೆ ನಟೇಲಾ ಸ್ಟ್ರಾಬೆರಿ ಮಿಲ್ಕ್ ಶೇಕ್ಲ 3 ನಮ್ಮೂರ ಸ್ಯಾಂಡ್ವಿಚ್ ತಿಕ್ಕೊಂಡು ಬತ್ತದು ಹೊರ ಈ ಒಂಜಿ ಸ್ಯಾಂಡ್ವಿಚ್ನ ಟ್ರೈ ಮಾಡ್ತೀವಿ. ಎಸ್ ತುಯರತೆ ಈತ ಮಾತ ಐಟಮ್ ಭಾರಿ ಶೋಕದ ಐಟಮ್ ತಿಕ್ಕುನು ನಮ್ಮ ಪುತ್ತೂರದ ನಮ್ಮೂರ ಸ್ಯಾಂಡ್ವಿಚ್ ಮಾತ್ರ. ನಮ್ಮ ಸ್ಯಾಂಡ್ವಿಚ್ ತಿನ್ನರೆ, ಬರ್ಗರ್ ತಿನ್ನರೆ, ಅಥವಾ ಮೋಮೋಸ್ ತಿನ್ನರೆ ನಮ್ಮ ಕುಡ್ಲದಂಚಿನ ಸಿಟಿಗೆ ಮಾತು ಪೋತ
ಆಂಡ ಇತ್ತೆ ನಿಖಲ್ನ ಪುತ್ತೂರುಡು ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ಎದುರುಡೆ ಈ ಒಂಜಿ ನಮ್ಮೂರ ಸ್ಯಾಂಡ್ವಿಚ್ ಅನ್ಪುನ ಬಾರಿ ಒಂದು ಶೋಕದ ಕೆಫೆ ಓಪನ್ ಆತಂಡು ಸೊ ಬಲೆ ನಿಕುಲು ಮಾತ ಟ್ರೈ ಮಲ್ಪಲೆ ಮುಲ್ತ ಟೇಸ್ಟ್ ಎಂಚುಂಡು ಪನ್ಲೆ